ಇತ್ತೇನ ಪಲ್ಯ ಅಡಿಗೆ ಮಾತ ಮಂತದಾಂಡು ಇತ್ತೇನು ಫ್ಲಿಪ್ಕಾರ್ಟ್ ಹಾಲ್ ಮನ್ಪುಗ ಅಂದ್ಕುಲ್ಲೆ ಸ್ಟಾರ್ಟ್ ಮನ್ಪು ಇತ್ತೇನು ಐಕ್ ದುಂಬು ದಾದ ಪಂಡ ಯಾನು ಫ್ಲಿಪ್ಕಾರ್ಟ್ ಹಾಲ್ಡ್ ಪೂರ ಯಾನ್ ದಾದ ಮತ್ತು ಡ್ರೆಸ್ ನಾನು ಪೂರ ಇತ್ತು ತೋಷ್ಪೇರ ಒಂದು ದಾಯ ಪಂಡ ಸುಮಾರು ಡ್ರೆಸ್ ಉಂಡು ಯಾನು ಆಫರ್ಡೇಬಲ್ ಪಂಡ ರೀಸನೇಬಲ್ ಪ್ರೈಸ್ದ ಮಾತ್ರ ಇತ್ತ ಏನಿಕ್ಲೆ ತೋಷ್ಪವೆ ಪಂಡ ಒಂಜಿ 250-200 ತಿರ್ತದನೆ ಪ್ರೈಸ್ದ ಮಾತ ಕುರ್ತೀಸ್ ಡೈಲಿ ವೇರ್ಗೆ ಪಾಡ್ನಂಚಿತ್ನ ತೋಷ್ಪವೆ ಬೊಕ್ಕ ಒಂಜಿ ರೆಡ್ ಡ್ರೆಸ್ ಒಂಜಿ 400-500 ಅಂಚ ರೇಂಜ್ದೆಲ್ಲ ಉಂಡು ಅಂಚ ಬೊಕ್ಕ ಕೆಲವುದ ಅಲ್ಪ ಗೋಡ್ರೇಜ್ಡ್ ತಿಕ್ಕೊಂದಿಜ್ಜೆಂಕ್ ಅಂಚ ಕೆಲವು ಡ್ರೆಸ್ ಮಾತ್ರ ಅಂತ ತೋಷ್ಪವೆ ಮಸ್ತ್ ಡ್ರೆಸ್ ಎಂಕ್ಲು ಫ್ಲಿಪ್ಕಾರ್ಟ್ರದ್ದು ಜಾಸ್ತಿ ದೆಪ್ಪುನಿ ಶಾಪ್ಸಿ ಉಂಡತ ಐಡ್ದು ಫ್ಲಿಪ್ಕಾರ್ಟ್ದನೆ ಶಾಪ್ಸಿ ಉಂಡತ ಆ್ಯಪ್ ಐಡ್ದು ಜಾಸ್ತಿ ದೆಪ್ಪುನಿ ಅಂಚ ಕೆಲವು ಡ್ರೆಸ್ ಏನಿತ್ತೆ ಏನಕ್ಲೆ ತೋಷ್ಪವೆ ಇಂಚ ಉಂಡೊಂದು ಸ್ಟಾರ್ಟ್ ಮನ್ಪುಗ ಫಸ್ಟ್ ಡ್ರೆಸ್ ಬರ್ತದ ಒಂದು ಡ್ರೆಸ್ ತುಲಿ ಫುಲ್ ಉದ್ದ ಬರ್ಪುಂಡು ಕುರ್ತಿ ಮಸ್ತ್ ಶಾರ್ಟ್ ಅಲ್ಲದ ಇಜ್ಜಿ ಒಂದು ತುಲೆ ಯೆಲ್ಲೋ ಕಲರ್ಡ್ ವೈಟ್ ಫ್ಲೋರಲ್ ಡಿಸೈನ್ ಬರ್ತಿಲಕ ಒಂದು ಕ್ರೀಪ್ ಮೆಟೀರಿಯಲ್ ಪನ್ಪೆರ್ನಿಕ್ ಕ್ರೇಪ್ ಮೆಟೀರಿಯಲ್ ಬಂದು ಒಂದು ದಾಲ್ ಆಪುಜಿ ಏತ್ ವಾಶ್ ಮಂತನಲ್ಲ ಏತ್ ಬ್ರಷ್ಡ್ ಒಂದು ಮಂತನಲ್ಲ ಒಂದು ದಾಲ್ ಆಪುಜಿ ಮೆಟೀರಿಯಲ್ ಬೊಕ್ಕ ಒಂದು ಪ್ರಿಂಟೆಡ್ ಮತ್ತು ಅದು ಒಂದು ಪೋಪುಜಿ ಅಂಚ ಒಂದು ಎಡ್ಡೆ ಬರ್ಪುಣಿ ಇಂಚಿತ್ನ ಡ್ರೆಸ್ ಯಾನು ಆಫೀಸಿಗೆ ಪೋಯರ ಡೈಲಿ ಇಂಚಿತ್ನೇ ಮೆಟೀರಿಯಲ್ದ ಡ್ರೆಸ್ ಜಾಸ್ತಿ ಯೂಸ್ ಮನ್ಪುನಿ ಒಂದು ಬೊಕ್ಕ ವಾಶ್ ಮಂತದಾಯಕ ಬೇಗ ಉಂಗೊಂಡುಲ ಮಸ್ತ್ ಪೊರ್ತದೋತುನಜಿ ಅಂಚ ಒಂದು ನೆಕ್ ಏತ್ ರೇಟ್ ಅಂದು ಯಾನು ಸೈಡ್ ಫೋಟೋ ಪಾಡ್ವೆ ತೂವೊಲಿ ನಿಕ್ಲೆಗ್ ಇಂಚ ರೌಂಡ್ ನೆಕ್ ನಾರ್ಮಲ್ ರೌಂಡ್ ನೆಕ್ಕೆ ಬರ್ಪುನಿ ಸಿಂಪಲ್ ಟಾಪ್ ಶೋಕಿಜ ಪಲ್ಲೆ ಒಂದು ಫಸ್ಟ್ದ ನೆಕ್ಸ್ಟ್ ಕುರ್ತಿ ಬರ್ತದ ಒಂದುಲೆ ಕಲರ್ಫುಲ್ ಆದೀಜ ಒಂದು ಎಂಕದ ತೊನ್ನಗೆ ಇಷ್ಟ ಎತ್ತಂಡು ಐದು ಬೊಕ್ಕ ಪಾರ್ದೈಕ ಬೊಡಿಣ ಎಂಕ್ నేను ಮಸ್ತ್ ಸಲ ಪಾಡ್ಯಾನು ಅಂಚ ಪಾರ್ದೈಕ ಬೊಡಿಣ ಒಂದು ಕಲರ್ಫುಲ್ ಆದುಂಡತ ನೆತ್ತ ಕಲರ್ಗೆ ಅಂತೂ ದೇಯ್ದಿನಿದೇನು ಎಡ್ಡೆ ಉಂಡು ಮಾತ್ರ ಒಂದು ಉದೇತದ ಸುಮಾರು ದಿನ ಉಂಡು ದಾಲ ಆತಿತ್ತು ಒಂದು ಲವ್ವೇ ಮೆಟೀರಿಯಲ್ ಸೇಮ್ ಯಾನಿತ್ತೆ ನಿಕ್ಲೆ ತೋಷ್ಪವನ ಮಾತ ಕುರ್ತಿಲ್ಲ ಒಂದುವೇ ಮೆಟೀರಿಯಲ್ ಒಂದು ತುಲೆ ಡಿಸೈನ್ ಇಂಚೊಂಡು ಬ್ಲ್ಯಾಕ್ಡ್ ವೈಟ್ ಬ್ಲೂ ಗ್ರೀನ್ ಪಿಂಕ್ ಮತ್ತು ಮಿಕ್ಸ್ ಬರ್ತದೆ ಫ್ಲೋರಲ್ ಡಿಸೈನ್ ಒಂದುಲ್ಲ ನಾರ್ಮಲ್ ರೌಂಡ್ ನೆಕ್ಕೆ ಸಿಂಪಲ್ ಟಾಪ್ಸ್ ಎರೆಗಾಂಡಲ ಇಷ್ಟ ಆದಿತ್ತಂಡ ದೊತ್ತೊನೊಲಿ ನೇನು ನನ್ನ ನೆಕ್ಸ್ಟ್ ಟಾಪ್ ತುಪ್ಪವೆ ನೆಕ್ಸ್ಟ್ ಟಾಪ್ ಬರ್ತದೆ ಒಂದು ತುಲೆ ಕಲರ್ ಕಾಂಬಿನೇಷನ್ ಇಂತ ಶೋಕುಂಡದ ನೆಟ್ ಪಂಡ ಎನ್ನ ಒರ್ತಿನೇ ಡ್ರೆಸ್ ಅತ್ತೆ ನಮ್ಮ ಮೆಗ್ದಿನಲ್ಲುಂಡು ಅಲ್ಲ ರಡ್ಜನಲ್ಲ ಫ್ಲಿಪ್ಕಾರ್ಟ್ ಇರ್ತಿ ಜಾಸ್ತಿ ತೊನ್ನಿ ಅಂಚ ಒಂದು ಮೆಗ್ದಿನ ನೆವಿ ಬ್ಲೂ ಟು ಪಿಂಕ್ ರೋಸ್ ಬರ್ತದೆ ಎತ್ತು ಶೋಕ್ ಉಂಟುಲೆ ಸುಮಾರು ಜನ ಟಿಪ್ಪು ಇಂಚಿತ್ನ ಡ್ರೆಸ್ ಹೆಂಗೊಂದು ಇಷ್ಟ ಅಂಡು ಐಕ್ ಅಲೆಗ್ಲ ಇಷ್ಟ ಅಂಡು ಅಂಚ ಒಂದು ಬೈ ಮಂತೀನಿ ಒಂದುಲ್ಲ ಮಸ್ತ್ ದಿನ ಅಂಡು ಬೈ ಮಂತದ್ದು ದಾಲ್ ಆತಿಜಿ ಅಂಚ ತೊನ್ನಗೆ ಎಂಚೆತ್ತನ ಅಂಚನೆ ಉಂಡು ಒಂದುಲ್ಲ ರೌಂಡ್ ನೆಕ್ ಉದ್ದೊಂಡು ತುಲೆ ಟಾಪ್ ಏತ್ ಬೋರ್ಡು ಆತು ಉದ್ದೊಂಡು ನಿಕ್ಲೆಗ್ ಶಾರ್ಟ್ ಬೋರ್ಡ್ ಒಂದು ಇತ್ತನ ಕಟ್ ಮನ್ಪವಲಿ ಆಲ್ಟ್ರೇಷನ್ ಮನ್ಪವಲಿ ಅಲೆಗ್ ಎಲ್ ಸೈಜ್ ಬೋರ್ಡ್ ಹಾಕೊಂಡು ಪಂಡ ಎಲ್ ಸೈಜ್ ಅಲೆ ಕರೆಕ್ಟ್ ಹಾಕೊಂಡು ಎಂಕ್ ಸ್ಮಾಲ್ ಸೈಜ್ದ ತೊಂದುಲ್ಲ ನೈನ್ ಆಲ್ಟ್ರೇಷನ್ ಮನ್ಪವಿರ ಫಿಟ್ಟಿಂಗ್ ಅಂಚ ಅಲ್ಲೇನಾರ್ದು ಚುರ್ತವ್ರಲ್ಲ ತಂಚ ನೆಕ್ಸ್ಟ್ ಟಾಪ್ ತುಪ್ಪವೈತೆ ನೆಕ್ಸ್ಟ್ ಕುರ್ತಿ ಬರ್ತದೆ ನಿಖಿಲ್ ಪೂರ ತೂರಿಪ್ಪರೇನ ವ್ಲಾಗ್ಡ್ ಆಲ್ಮೋಸ್ಟ್ ಏನು ಪಾರ್ದೆ ಹೆಚ್ಚಿನ ಸಮಯ ಪೂರ ನಿನ್ನರ ಹರಿ ಪರ್ವತಾಗಿ ಪೋನಾಗೆಲ್ಲ ಪಾರ್ದಿತ್ತೆ ತೂವಲಿ ಒಂದು ಟಾಪ್ ಒಂದು ಕುರ್ತಿ ತುಲೆ ಶೋಕಿಜ ಒಂದುಲ್ಲ ಸೇಮ್ ಪ್ಯಾಟರ್ನ್ ನಾರ್ಮಲ್ ರೌಂಡ್ ನೆಕ್ ನೆತ್ತ ಡಿಸೈನ್ ತೂವಲಿ ನೆಕ್ಲೆಗ್ ತುಲೆ ಇಂಚ ಬರ್ಕೊಂಡು ಆರೆಂಜ್ ಒಂದು ಯಾಂದೆ ತೊನ್ನಾಗ ಡಾರ್ಕ್ ಆರೆಂಜ್ ಇತ್ತುಂಡು ಫೋಟೋಟು ಯಾನೆನ್ನಿದಿತ್ತೆ ಡಾರ್ಕ್ ನಾನು ಎಂಚ ಬರ್ಕೊಂಡದ ಅದನ್ನ ಅದು ಆಂಡ ಒಂದು ಆರೆಂಜ್ ಅಂದು ಒಂಥರ ಪೀಚ್ ಕಲರ್ ಅಬ್ಬಲಿಗೆ ಕಲರ್ ಪನ್ಪೆರೆ ಆ ಟೈಪ್ ಚೂರು ಡಾರ್ಕೆ ಉಣ್ಣಾಡ ಫೋಟೋ ಟಿತ್ತಿನ ಆತ ಡಾರ್ಕ್ ಇಜ್ಜಿ ಫೋಟೋ ಟಿಪ್ನ ಆರೆಂಜ್ ಬೇತೇನೆ ಎಂಕ ಆತ ಇಷ್ಟ ಆದಿಜ್ಜಾಂಡು ಆಂಡಲ್ಲ ದೆತ್ತೊನ್ಗ ಎಂಡ್ ಆರೆಂಜ್ ಕಲರ್ ಡ್ರೆಸ್ ಇಜ್ಜಿ ಪಂದೆ ಅಂದ ತೊಂದಿತ್ತೀನಿ ಆಂಡ ಒಂದು ಎಂಕ್ ಇಷ್ಟ ಅಂಡು ಒಂದುಲ್ಲ ಸ್ಮಾಲ್ ಸೈಜ್ ಏನಂದೇನು ಫಿಟ್ಟಿಂಗ್ ಮನ್ಪದೆ ಎಂಕ್ ಸ್ಮಾಲ್ ಸೈಜನೇ ಫಿಟ್ಟಿಂಗ್ ಮನ್ಪೋಡ ಹಾಪುಂಡು ಎಂಕ್ ಎಕ್ಸ್ಟ್ರಾ ಸ್ಮಾಲ್ ಬರ್ಪುಣತ್ ಅವು ಸೈಜ್ ದಿಕ್ಕುಜ ಏಕೆ ಏನು ಸ್ಮಾಲ್ ಸೈಜ್ದ ತೊಂದಿ ಎಕ್ಸ್ಟ್ರಾ ಸ್ಮಾಲ್ ಇತ್ತನ ಎಂಕ್ ಕರೆಕ್ಟ್ ಅವು ಅಂಚ ನೆತ್ತ ಪೂರ ಇತ್ತಲ್ಲ ನಾನು ರೇಟ್ ನಿಕ್ಲೆಗ್ ಸೈಡೆಡ್ ಫೋಟೋ ಪಾಡುವೆ ನೆತ್ತ ತೂವಲಿ ನನ್ನ ನೆಕ್ಸ್ಟ್ ಟಾಪ್ ತುಕ್ಕ ನೆಕ್ಸ್ಟ್ ಕುರ್ತಿ ಬರ್ತದು ಏನೋ ಫೇವ್ರೆಟ್ ಕಲರ್ ತುಲೆ ನಿಕ್ಲಿ ಏತು ಶೋಕೊಂಡ್ರ ಕಾಂಬಿನೇಷನ್ ಅದು ತುಲೆ ಒಂದು ಏತು ಶೋಕುಂಡು ತುಲೆ ಕಲರ್ ತುಲೆ ನೆತ್ತ ಎಂಕ್ ಬ್ಲೂ ಕಲರ್ ಇಷ್ಟ ಬ್ಲೂ ಟು ವೈಟ್ ಬರ್ತದೆ ಮಸ್ತ್ ಶೋಕುಂಡು ಎಂಕ್ ವೈಟ್ ರೆಡ್ ಬ್ಲೂ ಬ್ಲ್ಯಾಕ್ ಒಂದು ಪೂರ ಕಲರ್ ಇಷ್ಟ ಪಿಂಕ್ ಪೂರ ಒಂದು ತುಲೆ ಏತು ಶೋಕುಂಡು ಡಾರ್ಕ್ ಕಲರ್ ಅದು
ನೆತ್ತ ಡಿಸೈನ್ ತಗೋಲಿ ನಿಕ್ಲೆಗ್ ಇಂಚ ಬರ್ಕೊಂಡು ಸಿಂಪಲ್ ಡಿಸೈನ್ ಒಂದುಲ ನಾರ್ಮಲ್ ರೌಂಡ್ ನೆಕ್ ಒಂದು ಎಲ್ ಸೈಜ್ ಒಂದು ಮೆಗ್ದಿದ ತೊದಿನ ಎಲ್ ಸೈಜ್ ಪನೋಡಾಂಡ ಎನ್ನರ್ದು ಜಾಸ್ತಿ ಆಲೆದು ತೊನ್ನಿ ಅಂಚೂರು ಕಮ್ಮಿದು ತೊನ್ನಿ ತುಲಿ ಇಂಚ ಬರ್ಕೊಂಡು ಶೋಕೀಜ ಒಂದು ನೆತ್ತಲ ಯಾನು ಫೋಟೋ ಸೈಡೆಡ್ ಪಾಡ್ಬೆ ತೂವೋಲಿ ನಿಕ್ಲಿಗೆ ರೇಟ್ ಏತಂದು ನನ್ನ ನೆಕ್ಸ್ಟ್ ತೂಕ ನೆಕ್ಸ್ಟ್ ಕುರ್ತಿ ಬರ್ತದೆ ಒಂದು ಎನ್ನ ಯಾಂದು ತೊಂದಿನ ತೂವೋಲಿ ಒಂದು ಡಿಸೈನ್ ತುಲೆ ಇಂಚ ಬರ್ಕೊಂಡು ಇಂಚ ಡಿಸೈನ್ ಒಂದು ಲ್ಯಾನ್ ಮಸ್ತ್ ಸಮಯ ಒಂದು ದಾಲ್ ಹಾಪಿಜಿ ಮೆಟೀರಿಯಲ್ ಏತ್ತು ವಾಶ್ ಮಂತನಲ್ಲಿ ಇಂಚಿನಲ್ಲ ದಾಲ್ ಹಾಪಿಜಿ ಕಲರ್ ಸಮೇತ ಫೇಡ್ ಹಾಪುಜಿ ಇಂಚಿನ ಮೆಟೀರಿಯಲ್ ನಿಕ್ಲೆಗ್ ಆಫೀಸಿಗೆ ಪೋಪು ನಾಕ್ಲೆಗ್ ಬೊಕ ಡೈಲಿ ವೇರಿಗೆ ಇಲ್ಲಡ್ ಹೌಸ್ ವೈಫ್ ನಾಕ್ಲಿಗೆ ಪರಿ ಡೈಲಿ ವೇರಿಗೆ ಇಂಚಿತ್ನ ಯೂಸ್ ಮಾಡ್ಕೊಲಿ ನಿಕ್ಲೆ ಕಮ್ಮಿಗ್ಲ ತಿಕ್ಕೊಂಡು ನೆತ್ತ ರೇಟ್ ಬೋರ್ಡ್ ಏನು ಸೈಡ್ ಪಾಡ್ಬೇಕ ತೂಲಿ ಎತ್ತು ಕಮ್ಮಿ ಉಂಡು ಅಂತೂಲಿ ನಮಕ್ ಶಾಪ್ ಪುರ ಇತ್ತು ಕಮ್ಮಿಗೆ ತಿಕ್ಕುಜಿ ಅವಲ ಇಂಚಿತ್ನ ಮೆಟೀರಿಯಲ್ ಪುರ ರೇರ್ ನಮಕ್ ತಿಕ್ಕುಜಿ ಶಾಪ್ ಪುರ ಒಂದುಲ್ಲ ರೌಂಡ್ ನೆಕ್ ಒಂದು ಸೈಜ್ ತಗೋಲಿ ನಿಕ್ಲೆಗೆ ಪನ್ಪುನಿ ಪೊಕ್ಕಡ ತುಲೆ ಸ್ಮಾಲ್ ಸೈಜ್ ಎನ್ನ ಅಂಚ ನೆಕ್ಸ್ಟ್ ಕುರ್ತಿ ದುಕಾನನ ನೆಕ್ಸ್ಟ್ ಕುರ್ತಿ ಬರ್ತದೆ ಆಲ್ಮೋಸ್ಟ್ ಜನಕ್ಕೆ ಫೇವ್ರೆಟ್ ಕಲರ್ ಸ್ಪೆಷಲಿ ಪನೋಡಾಂಡ ಪೊನ್ನುಲೆಗ್ ಮಸ್ತ್ ಫೇವ್ರೆಟ್ ಕಲರ್ ಹೆಚ್ಚಿನಕ್ಲೆಗ್ ಪಿಂಕ್ ಕಲರ್ ಟಾಪ್ ತುಪ್ಪವೆ ಉಂತುಲೆ ಒಂದು ನಾರ್ಮಲ್ ಸಿಂಪಲ್ ಡಿಸೈನ್ ಒಂದು ಶೋಕೀಜ ಒಂದು ಲಂಚನೆ ಪೂರ ಪ್ಯಾಟರ್ನ್ ಅಂಚನೆ ಬರ್ಪುನಿ ರೌಂಡ್ ನೆಕ್ ನಮಕ್ ಕಂಫರ್ಟೇಬಲ್ ಆಪನ್ ಪಾಡ್ರದಲ್ಲ ಅನ್ಕಂಫರ್ಟೇಬಲ್ ಮತ್ತು ದಾಲ ಫೀಲ್ ಆಪುಜಿ ಖುಷಿ ಆಪನ್ ಪಾಡ್ರಿ ಇಂಚಿತ್ತ ಮೆಟೀರಿಯಲ್ ತುಲಿ ಡಿಸೈನ್ ತೂವೋಲಿ ಒಂದುಲ 200 ಅಂಚನೆ 200 ರೇಂಜ್ಗೆ ಅಂಚನೆ ಬರ್ಕೊಂಡು ಹಿಂಗೆ ಸರಿ ನೆನಪಿಜ್ಜಿ ರೇಟ್ ಐ ಕ್ಯಾಂಪನ್ ನಾನು ಸೈಡೆಡ್ ಫೋಟೋ ಪಾಡ್ಬಂದು ತೂವೋಲಿ ನನ್ನ ನೆಕ್ಸ್ಟ್ ಕುರ್ತಿ ತೂಕ ನೆಕ್ಸ್ಟ್ ಕುರ್ತಿ ಬರ್ತದೆ ಬ್ಲ್ಯಾಕ್ ಆ್ಯಂಡ್ ರೆಡ್ ಒಂದು ಮುರಣಿ ನಾನು ಪಾರ್ದಿತ್ತೆ ಬೇಲೆಗೆ ವೀಡಿಯೋಡು ಪಾರ್ದಿತ್ತೆ ತುಲೆ ಒಂದು ಕಲರ್ ಎತ್ತು ಶೋಕ್ ಉಂಟುಲೆ ಬ್ಲ್ಯಾಕ್ಗೆ ರೆಡ್ಗೆ ಎತ್ತು ಶೋಕ್ ಪ್ಯಾಂಟ್ ಹಾಕೊಂಡು ಒಂದು ಡಿಸೈನ್ ತೂವೋಲಿ ನಿಕ್ಲೆಗೆ ಇಂಚ ಬರ್ಕೊಂಡು ಒಂಥರ ಫುಲ್ ಬ್ಲ್ಯಾಕ್ ಅಲ್ಲ ಒಂಥರ ಗ್ರೇಯಿಶ್ ಬ್ಲ್ಯಾಕ್ ಆ ಟೈಪ್ ಬರ್ಕೊಂಡು ಶೋಕ್ ಉಂಟುಲೆ ಎನ್ನ ಸ್ಮಾಲ್ ಸೈಜ್ ಅಂದೇ ನಾನು ಫಿಟ್ಟಿಂಗ್ ಮನ್ಪದೆ ಹೆಂಗೊಂದು ಕರೆಕ್ಟ್ ಆಪ್ಜಿ ಸ್ಮಾಲ್ ಸೈಜ್ ತೊಂಡಲ್ಲ ಇಂಚ ಬರ್ಕೊಂಡು ಡಿಸೈನ್ ಸಿಂಪಲ್ ಅದು ಶೋಕುಂಡತ ನನ್ನ ನೆಕ್ಸ್ಟ್ ಏನು ಕುರ್ತಿ ವಿತ್ ಪ್ಯಾಂಟ್ ಸೆಟ್ ತೋರಿಸ್ಬೇಕು ಒಂಜಿ ಬ್ಲೂ ಕಲರ್ ಅವಲ ಅವು ದೊತ್ತೊಂದು ಏನು ಏತ್ ಸಮಯ ಪನ್ಪೆ ನಮ್ಮ ಶಾಪ್ದು ತೊಂಡ ಮೆಟೀರಿಯಲ್ ಬೇಗ ಹಾಳಾಕೊಂಡು ಎನ್ನ ಲೆಕ್ಕಡ್ ಒಂದು ಯಾನು ರೇಯಾನ್ ಮೆಟೀರಿಯಲ್ ಪನ್ಪಿರತ್ತ ನಾರ್ಮಲ್ ರೇಯಾನ್ ಮೆಟೀರಿಯಲ್ ಬರ್ಕೊಂಡು ಅವು ಮೆಟೀರಿಯಲ್ ದಟ್ ಕುರ್ತಿ ಅನಿತ್ತೆ ನೆಕ್ಸ್ಟ್ ತುಪ್ಪ ಅವನ ಅವೇ ಅಂದೆ ತೊಂದು 8 ವರ್ಷ ಆನಂದ್ ಫಸ್ಟ್ ಪನ್ಪೆ ಅಯ್ನ ಅಂದೆ ತೊಂದು 2 ವರ್ಷ ಮುಟ್ಟ ಆಂಡು ಅವು ಎಂಚ ಉಂಡು ತುಲಿ ಇತ್ತೆಲ್ಲ ಎಂಕ ಮಸ್ತ್ ಇಷ್ಟ ಮಸ್ತ್ ಸಲ ಏನು ಪಾರ್ದೆ ಎಲ್ಲ ಬೇಲೆ ಪುರ ನಿಕಲ್ಲ ತೂದಿಪ್ಪಾರೆ ನಾನು ಬ್ಲಾಗುಡ್ ಮತ್ತೆ ಪಾರ್ದೆ ತುಪ್ಪವೇ 1 ನಿಮಿಷ ನೆಕ್ಸ್ಟ್ ಬರ್ತದೆ ಒಂದು ತುಲೆ ಒಂದು ರೇಯಾನ್ ಮೆಟೀರಿಯಲ್ ಒಂದು ಪೊಡಿ ಆತನು ಡ್ರೆಸ್ ಐರನ್ ಮನ್ ಪೊಡಾದ್ರೆ ಓಡಣ್ಣ ಪೋನಾಗ ಮಾತ್ರ ಐರನ್ ಮನ್ಪುನಿ ಒಂದು ತುಲೆ ಹ್ಯಾಂಡ್ಗೆ ಇಂಚ ಡಿಸೈನ್ ಬರ್ಕೊಂಡು ఒక ಫ್ರಂಟ್ ಇಂಚ ಡಿಸೈನ್ ಉಂಡು ఒక ಫುಲ್ ಇಂಚನೆ ಒಂದು ಮಾತ್ರ ಯಾನು ಇಂಕ್ ಸ್ಮಾಲ್ ಸೈಜ್ ತಿಕ್ಕಿಜಪ್ಪ ಐಕೆ ಯಾನು ಎಮ್ ಸೈಜ್ದು ತೊಂದಿನಿ ನೆಲ್ಲ ನಾನು ಫಿಟ್ಟಿಂಗ್ ಮನ್ಪದೆ ಒಂದು ಟಾಪ್ ಇಂಚ್ ಉಂಡತ ಪ್ಯಾಂಟ್ ಎಲ್ಲ ಸೇಮ್ ತೋಲಿ ನಿಕ್ಲೆಗೆ ಲೈಕ್ ಪ್ಲಾಜಾ ಪ್ಯಾಂಟ್ ಬರ್ಕೊಂಡು ತೂವಲಿ ಇಂಚ ಡಿಸೈನ್ ಎತ್ತ ಚೇಂಜ್ ಇಂಚ ಬರ್ಕೊಂಡು ತೂವಲಿ ಇಂಚ ಬರ್ಕೊಂಡು ಒಂದು ಎಡ್ಡೆ ಉಂಡು ರೇಯಾನ್ ಮೆಟೀರಿಯಲ್ ನೆತ್ತ ಒಂಚೂರು ಕಲರ್ ಫೇಡ್ ಆತಿಚ್ಚಿ ದಾಲೆ ಇಚ್ಚಿ ಎಂಕ್ ಮಸ್ತ್ ಖುಷಿ ಆತಂಡವು ಡ್ರೆಸ್ ನೆಕ್ಸ್ಟ್ ಡ್ರೆಸ್ ತುಕ್ಕ ನೆಕ್ಸ್ಟ್ ಏನು ತೂಪ ಒಂದಿಪ್ಪುನಿ ಗೌನ್ ಒಂದು ಎನ್ನ ಫೇವ್ರೇಟ್ ಯಾನೊಂಜಿ 2 ಸಲ ಪಾರ್ದೆ ನಾನು ಆತಿ ದಾಯ್ ಪಂಡ ಏನಪ್ಪಗ ಸಪ್ಪೂರೆತ್ತೆ ಮಸ್ತ್ ಅವು ಫಿಟ್ಟಿಂಗ್ ಮನ್ಪದ್ ನೆಂಕಿತ್ತೆ ಟೈಟ್ ಆಪನ್ ಪಾಡರ್ನೆ ಆಪುಜಿ ಅಂಚ ಇನ್ನು ಚೂರು ಆಲ್ಟ್ರೇಷನ್ ಮನ್ಪೆರೋಂಡು ಐಕೋಸ್ಕರ ನೋಡೆಲ್ಲ ಪಾರ್ದಿಸಿ ತೋಷ್ಪವೆ ನಿಕ್ಲಿಗೆ ಕಲರ್ಲ ಮಸ್ತ್ ಶೋಕ್ ಉಂಡು ಒಂದು ಯಾನು ಫ್ಲಿಪ್ಕಾರ್ಟ್ ಫಸ್ಟ್ ಆರ್ಡರ್ ಮಂತಿನ ಡ್ರೆಸ್ ಪಂಡ ಒಂದು ದೊತ್ತೊಂದು ಯಾನು ಸುಮಾರು 2 ವರ್ಷ ಕರೀಣ ಅಂದು 2 ವರ್ಷ ಕರೀಂಡು ತೂವಲಿ ಒಂದುಲ ತುಲೆ ಸ್ಮಾಲ್ ಸೈಜ್ ಒಂದು ಉದ್ದ ಉಂಡು ಸುಮಾರು ಹ್ಯಾಂಡ್ ಇಂಚ ಡಿಸೈನ್ ಬರ್ಪುಂಡು ಹ್ಯಾಂಡ್ಗೆ ಇಂಚ ಡಿಸೈನ್ ಬರ್ಪುಂಡು
ನೆಕ್ಸ್ಟ್ ಬೊಕ ಫುಲ್ ಕಂಪ್ಲೀಟ್ ಇಂಚನೆ ಡಿಸೈನ್ ತಿರ್ತ್ ಬಾಟಮ್ಡ್ ನೆಟೆಡ್ ಡಿಸೈನ್ ಉಂಡ ತಂಚನೆ ಡಿಸೈನ್ ಬರ್ಪುಂಡು ತೂಪವೆ ಒಂದು ಫುಲ್ ಉದ್ದ ಲಾಂಗ್ ಗೌನ್ ಇಂಚ ಬರ್ಪುಂಡು. ಇಂದು ಡ್ರೆಸ್ ಪಾರ್ದಿನ ಎನ್ನ ಫೋಟೋ ಉಂಡು, ಫೋಟೋ ಇತ್ತು ನಾನು ಆ್ಯಡ್ ಮನ್ಪೆ ಸೈಡ್ ತೂವೊಲಿ ನಿಕ್ಲೆಗ್ ಶೋಕ್ ತೋಜುಂಡು ಮಸ್ತ್ ಎಂಕ್ ಕರೆಕ್ಟ್ ಆಪುಂಡು ಲೆಂತ್ ಪೂರ ಯಾನ್ ಚೂರ್ಲ ಕಟ್ ಮನ್ಪದೀಜಿ ಒಂದು ಉದ್ದ ಆಪುನ್ ಪಂದ್ ಎಂಕ್ ಯಾನ್ ಹೈಟ್ ಉಲ್ಲೆ ಅಂಚ ಎಂಕ್ ಕರೆಕ್ಟ್ ಆತುಂಡು. ನೆಕ್ಸ್ಟ್ ಕುರ್ತಿ ಪ್ಯಾಂಟ್ ವಿತ್ ದುಪ್ಪಟ್ಟ ಒಂದೊಂಜಿ ಡ್ರೆಸ್ ತುಪ್ಪವೆ ಒಂದು ಆಲ್ಮೋಸ್ಟ್ ಮಸ್ತ್ ಜನ ಟೈಪ್ ಇಂಚಿತ್ತಿನ ಡ್ರೆಸ್ ಅಂತ ಊತ ಮಸ್ತ್ ಜನ ಪಾಡ್ನ ಅಂಚ ತೋಪವೈತೆ ಒಂದು ನಿಮಿಷ. ನೆಕ್ಸ್ಟ್ ಡ್ರೆಸ್ ಬರ್ತದೆ ಒಂದು ಇಂಚಿತ್ತಿನ ಡ್ರೆಸ್ ಆಲ್ಮೋಸ್ಟ್ ಮಾತೆರಡಲ್ಲಿ ಇಪ್ಪುಂದು ಆಪುಂಡು ಎಂಕ್ ಹೆಚ್ಚಿನ ಜನ ನಾನು ಪಾಡ್ನ ಏನು ತೂತೇನೇನು ಯಾನಂದೇನು ಬೈ ಮನ್ಪುನಾಗ ಮಸ್ತ್ ಜನ ಪಾಡೊಂದು ಜನ ಒಂಜಿ 2-3 ಜನ ಪಾಡ್ನ ತೂದಿತ್ತೆ ಒಂದೇನು ಬೈ ಮಂತಿ ಬೊಕ್ಕ ಮಸ್ತ್ ಜನ ಪಾಡ್ನ ಏನು ತುಯ್ಯೇನು ತುಲೆ ಒಂದು ಡಿಸೈನ್ ಮಿರರ್ ವರ್ಕ್ ಬರ್ತದೆ ಬಾರಿ ಶೋಕ್ ತೋಜುಂಡು ಮಾತ್ರ ಒಂದು ತೂವಲಿ ತುಲೆ ಮಿರರ್ ವರ್ಕ್ ನೆಟ್ಟೇನಿ ದವನೆತ ಮಿರರ್ ಪೇಪರ್ ಮಿರರ್ ವರ್ಕ್ ಪನ್ಪೆರತ ಅಂಚ ಬೊಕ ಒಂದು ಸಿಲ್ಕ್ ಮೆಟೀರಿಯಲ್ ಒಂದು ಐರನ್ ಪಾಡ್ನಾಗ ಮಾತ್ರ ಚೂರು ಜಾಗ್ರತೆ ಇಪ್ಪೋಡು ಬೊಕ ಹ್ಯಾಂಡ್ಗೆ ತುಲೆ ಹ್ಯಾಂಡ್ಗೆ ಇಂಚ ಡಿಸೈನ್ ರೇಟ್ ಮಾತ್ರ ಆವೊಲಿ ನಾಪುಂಡು ನಮಕ್ ಶಾಪ್ಡ್ ಕಾಸ್ಟ್ಲಿ ಪನ್ಪೇರು ಒಂಜಿ 900-1000 ಮಾತ ಪನ್ವೇರ್ ಅದನ ಆಂಡ ಫ್ಲಿಪ್ಕಾರ್ಟ್ ಕಮ್ಮಿ ಉಂಡು ಆ್ಯಂಡ್ ರೇಟ್ ಪಾಡ್ವೆ ನಿಕ್ಲಿಗೆ ತೂಲೆ. ಬ್ಯಾಕ್ ಪ್ಲೇಡ್ ಇಂಚ ನೆಕ್ ಪ್ಯಾಂಟ್ ಉಂಡು ಸೇಮ್ ಕಲರ್ ಪ್ಯಾಂಟ್ ತೂವಲಿ ಪ್ಯಾಂಟ್ದ ಬಾಟಮ್ಡ್ ಇಂಚನೆ ಡಿಸೈನ್ ಬರ್ಪುಂಡು ಟಾಪ್ದ ಕೈಟ್ ಉಂಡತ ಡಿಸೈನ್ ಸೇಮ್ ಅಂಚನೆ ಡಿಸೈನ್ ಸಿಂಪಲ್ ಇದೆ. ಐಕ್ ಶಾಲ್ ಡಿಫ್ರೆಂಟ್ ಆದುಂಡು ಟಾಪ್ ಒಂಥರ ಇಂಚ ಕಲರ್ ಅತ ಡಬಲ್ ಕಲರ್ ಉಂಡು ಒಂಥರ ಪರ್ಪಲ್ ಅತ್ ಒಂಥರ ಬ್ಲೂ ಮತ್ತು ರೆಡ್ ಡಬಲ್ ಕಲರ್ ಬರ್ತುಂಡು ತೂವಲಿ ಬ್ಲೂ ಪರ್ಪಲ್ ಪುರ. ನೆಕ್ ಶಾಲು ಕಲರ್ ಪಂಡ ಪಿಂಕ್ ಲೈಟ್ ಪಿಂಕ್ ಕಲರ್ ದಾಯ ಪಂಡ ನೆಟ್ ತುಲೆ ಲೈಟ್ ಪಿಂಕ್ ಉಂಡತ ಕುರ್ತಿಡ್ ಒಂದು ಪಾಡ್ನಕ ಮ್ಯಾಚ್ ಆಪುಂಡು ತೂವಲಿ ಶಾಲ್ ಇಂಚ ಬರ್ಪುಂಡು ಎಡ್ಡೆ ಉಂಡು ಡ್ರೆಸ್ ಶಾಲ್ದ ಲೆಂತ್ಲ ಮತ್ತು ಕರೆಕ್ಟ್ ಉಂಡು ಶಾರ್ಟ್ ಮತ್ತು ಇಜ್ಜಿ ಲಾಂಗ್ ಉಂಡು ಶಾಲ್ದ ಲೆಂತ್ಲ ಅಂಡ್ ಇನಿ ಈತ ಡ್ರೆಸ್ ತುಪ್ಪಯ ನೀನಿತ ಹಾಲ್ಡ್ ನನ್ನ ನೆಕ್ಸ್ಟ್ ಡೇ ಪಂಡ್ಲ್ಯಾನ್ ಹೌಲ್ ಮನ್ಪುನ್ಯಾಂಡ ಅಪಗ ಬಾಕಿದ ಡ್ರೆಸ್ಸನ್ನು ಪೂರ ತೋಷ್ಪವೆ ನಿಕ್ಲೆಗ್ ಇನಿಕ್ ಈತ ಡ್ರೆಸ್ ನೆಟ್ ಓವಾಂಡಲ ನಿಕ್ಲೆಗ್ ಡ್ರೆಸ್ ಇಷ್ಟ ಆದಿತ್ತು ನಾನು ಎತ್ತ ಲಿಂಕ್ ಮಿನಿ ಬೋಡಾಂಡ ಇಂಕ್ ಕಮೆಂಟ್ ಮನ್ಪುಲೆ ಯಾನು ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಬೋಡಾಂಡ ಪನ್ಲೆ ಪಾಡ್ವೆ ಬೊಕ್ಕ ಸೈಡ್ ಡ್ಯಾನ್ ಫೋಟೋ ಪಾಡೊಂದಿಪ್ಪು ರೇಟ್ ತೂವೊಲಿ ನಿಕ್ಲೆಗ್ ಏತಂದು ಆಂಡ್ ಇನಿತ ವ್ಲಾಗ್ ಈತೆ ಫ್ಲಿಪ್ಕಾರ್ಟ್ ಹಾಲ್ ಮನ್ಪುಲೆಂದು ಒಂಜಿ ಕಮೆಂಟ್ಲ ಬತ್ತಿತ್ತು ನಪಗ ಅಂಚ ಐತೆ ಮಂತೆ ಬೊಕ ಆ್ಯನ್ ಪೋಸ್ಟ್ ಪಾರ್ದಿತ್ತೆ ತಾಯಿಟ್ಲ ಹೈಯೆಸ್ಟ್ ಜನ ಎಂಕ್ ಫ್ಲಿಪ್ಕಾರ್ಟ್ ಹಾಲ್ಗೆ ಜಾಸ್ತಿ ವೋಟ್ ಮಂತಿತ್ತಾರೆ ಅಂಚ ಮಂತೆ ಇನಿತ ವ್ಲಾಗ್ ಈತೆ ಇಡೆಗೆ ಎಂಡ್ ಮಂತೊಂದುಲ್ಲೇನು ಎನ್ನ ವ್ಲಾಗ್ ಏರೆಗಾಂಡ್ಲ ಇಷ್ಟ ಆದಿತ್ತು ಪ್ಲೀಸ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಗೆ ಗಾತ್ನೆ ಟಾಟಾ ಬೈ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್.